ಸ್ವಾಮಿ ದೈವರಾಜ ಗುಳಿಗೆ ತರತಗ್ಗಾದ ಚಿತ್ರ ಪ್ರಾರ್ಥನೆ. ಸ್ವಾಮಿ ಸತ್ಯ ಸೀಮೆಡೆ ಮೇರೊಂದು ಬತ್ತಿನ ಚಿತ್ತನ ಸೋಮನಾಥೇಶ್ವರ ದೇವರನ್ನ ಪಾದ ಪತ್ತೊಂದು, ಮಹಾಗಣಪತಿ ದೇವರನ್ನು ಜಾದಾರನು ಪತ್ತೊಂದು, ಗ್ರಾಮಗೆ ರಾಜ್ಯಪತ್ತಿ ರಾಜ್ಯಂದೈವ ಅಂದು ಪನ್ಪ ಒಂದು ಬತ್ತಿನ ಚಿತ್ತಿನ ಅರಸು ವೈದ್ಯನಾಥ ಬಂಟಗೆ ತರಣು ತಗ್ಗಾದು ಭೂಮಿನೇ ತುಂಬೊಂದು ಬತ್ತಿನ ಚಿತ್ತಿನ ನಾಗದೇವರನ್ನ ಬಲಾಬಲಿಕೆ ಕುಟುಂಬಡೆ ಆರಾಧನೆ ಮತ್ತೊಂದು ಬತ್ತಿನ ಕುಲದೇವರು ಕುಟುಂಬದ ದೈವದೇವರನ್ನು ತುಂಬುದು ಈ ಒಂದು ಇನವಲ್ಲ ಪುರುಷರಿ ಕಾರ್ಮಿಕದ ನಿಧಿಲ್ಲ ಬಂಟೇರಿ ಕೋಟಿ ಚೆನ್ನರನ ಸೂರ್ಯದ ಬಾಮುಗು ತರಣಿ ತಗ್ಗಾದು ಪೆಂಜಮಾರ ಸತ್ಯ ರಾಜ್ಯ ಕುಟುಂಬದ ಬಲಾಬಲಿಕೆ ಅಪ್ಪ ದೇವಿ ಬೈದೇದು ಆಧಾರನು ಪತ್ತೊಂದು ಕೆಮ್ಮಲತ ಬೆಮ್ಮೆರನ ಪಾದಪೂಜೆ ಮಲ್ತೊಂದು ಒಂಜಿ ರಾಜ್ಯರಂಕ್ ಬ್ರಹ್ಮತ್ವ ನೂಲುಪಾಲು ಪತ್ತಗನೆ ಮಾಗನೆ ಸೇರ್ದಿಡಿ ಕುಂಪಲದ ಪವಿತ್ರವಾಯನ ಚಿತ್ರ ಮನ್ನುಡು ಶೂಪರತ್ತ ಉಲ್ಲಾಯನ ಬಲತ್ತ ಬಾಗಡಿಪ್ಪುನ ಚಿತ್ತನ ಕ್ಷೇತ್ರ ಬಾಲಕೆ ಎಂದು ಬಂತ ಒಂದು ಗೊತ್ತಿನ ದೈವರಾಜ ಗುಳಿಗೆ ತರಬರಿಬೇಕಾದ ಚಿತ್ರ ಪ್ರಾರ್ಥನೆ. ಸ್ವಾಮಿ ದೈವರಾಜ ಗುಳಿಗ ಮೂಡಾಯಿ ಕಟ್ಟಾದ ಬರಿ ಪಟ್ಟಾಯಿ ಸಮುದ್ರದ ಬರಿ ತೆಂಕಾಯಿ ನೀಲೇಶ್ವರ ಗಡಿಡ್ದು ಬಡಕಾಯಿ ಬಾರಕೂರು ಗಡಿ ಒಯ್ಪೊಳ್ಳ ಸೀಮೆ ದಿಂಜೊಳ್ಳ ಮಣ್ಣು ಪುಣ್ಯದ ಮಣ್ಣು ತುಳುನಾಡು ಧರ್ಮನೇ ಧರ್ಮ ಅಧರ್ಮನೇ ಕೈಯುಟ್ಟು ಚಿತ್ರ ಪೊರ್ತು ಪಾಲದ ಪಾಪು ನೂಲ ಕೈಸಾಂಗಡು ಭೂಮಂಡಲಕ್ಕೂ ಜಪ್ಪಿ ಚಿತ್ರ ಪೊರ್ತು ನಿತ್ತೊಂಡಲ ನನ್ನ ನಲವುಳ್ಳ ಸಂಖ್ಯೆನ ಪುಣ್ಯದ ಗರ್ಭಡು 24 ಗುಳಿಗೆ ಎಂದು ಬರ್ಪುನ ಪರಾಪುನ ಧಾರಣೆ ಮಲ್ಪ ಬಂಜುದವುಲ ಎಡೆ ಒಯ್ಟ ಬರೋಡು ಅಪ್ಪೆರೆ ಎಂದು ಕೆನ್ನಗ ವಾ ಪುಡೆಟ್ಟೆ ಬರ್ಪ ಅಂದ ಅಪ್ಪೆ ಕೇನರು ಆ ಪೊರ್ತುಡು ಮಾತೆಲ್ಲ ಬರ್ಪು ಚಿತ್ತಿನ ಜಾಗಿಡ ಬರಡ ಅಂದ ಕೆನ್ನಗ ಬಾಲ ಅವಂಜಿ ಜಾಗಿಡ ಬರಡ ತರಪುಡದ ಬರಡ ಅಂದ ಕೆನ್ನಗ ತರಪುಡದ ಬತ್ತಿನ ಕನ್ನಡಿದ ಕಿನ್ನಿಂದು ಕೊಂಡ್ವೇರು ಬೆರಿಬುಡದ ಬರಡ ಅಂದ ಕೆನ್ನಗ ಬಾಲ ಈರನ ಆಜಾಗಿಡ ಬರಡ್ಚಿ ಬಲತ್ತ ಸಿರುಬಿಡ ಬಿಡದು ಬಂಗಾಟ ಪರಲ ಅಂದು ಬಂತೇರು ಭೂಮಂಡಲ ಗುಜಪ್ಪಿ ಚಿತ್ರ ಪಡ್ತುಗು ಅಪ್ಪೆ ಗೊಂಜಿ ಮೋಕ್ಷ ಅಂದು ಕೊಡ್ದು ಅಪ್ಪೆನ ಕರ್ಲನು ಒದತ್ತದು ನಾಲಿಗೆ ಪಾಡೊಂದು ಅಪ್ಪೆನ ಕೈನ ತುಂಡು ಮಂತದ ಕೋಲಾಟ ಕೊಪ್ಪುದು ನನ್ನ ತೋಜುಂಡು ನಿಕ್ಕು ನಾಲ್ಕೈತೆ ನಾರಾಯಣ ದೇವರನ ಮಣ್ಣು ಅಂಚಿತ್ತಿನ ಕೈಲಾಸ ಕೊಂಜಿ ಪೋವಂಡ ಬಡಾಪುಂಡು ಬಾಜದಾಪುಂಡು ಕೆನ್ನಗ ಇಂಚಿತ್ತಿನ ಒಂಜಿ ದೈವವು ಈ ಮಣ್ಣಿಗೆ ಬೈದನತ್ತ ಅಂದು ಪಂಪನಂಚಿತ್ತಿನ ವಿಚಾರಕ್ಕೆ ಬೋಡಾದು ನನ್ನ ಬಡವು ತಗ್ಗಾವಡು ನನ್ನ ಬಂಡದು ನಾಲ್ಕೈತ ನಾರಾಯಣ ದೇವರಿಗೆ ಕಿನ್ನಿ ಬಿರಳು ಕಿಂಕದ ನಿಕ್ಕು ನೆತ್ತೆರೆಂದು ಕೊಟ್ಟೇರು ಅಯ್ಯಯ್ಯೋ ಒಂದು ಪಂಪಿನಂಚಿತ್ತಿನ ಪಾತ್ರಕು ನಾರಾಯಣ ದೇವರು ನನ್ನ ಇಂಚಿತ್ತಿನ ದೈವನಿ ಕೈಲಾಸುಡು ಆಲರ ಸಾಧ್ಯಜ್ಜಿ ಭೂಮಂಡಲಕ್ಕೂ ಜಪ್ಪುಲ ಅಂದು ಬಂತೇರು ಯಾರನ ಭೂಮಂಡಲಕ್ಕೂ ಜಪ್ಪಿ ಚಿತ್ರ ಪಡ್ತುದು ನನ್ನ ಭೂಮಿಗೆ ಒಂದು ದೃಷ್ಟಿ ದೇವರ ನನ್ನ ಮಿತ್ತ ಒಂಜಿ ದೃಷ್ಟಿ ಬಾರದ ಭೂಮಂಡಲಕ್ಕೂ ಜಪ್ಪುಲ ಅಂದು ಬಂತೇರು ಅವಾಗ ಭೂಮಂಡಲಕ್ಕೂ ಇಂಕು ಊಂಜಾವಾರ ಅಂದು ಕೆಂದ ನೂತ್ತೊಂಜಿ ಬಜಲು ನೂತ್ತೊಂಜಿ ಬಂಡ பூப்பார பந்து ராஜன பஜிலி ஒஞ்சி கோரிட மண்டேன் ஜொத்தொல்லா ಅಂದು ಬಂತೇರು ನನ್ನ ಆ ಮಣ್ಣನ ಮುಡಿಯ ಇನ್ನೊಂಜಿ ಶಿವಪುರತ್ತ ಉಳ್ಳಾಯನೊಂಜಿ ಮಣ್ಣಿಗೆ ಆನಿದ ಕಾರಣ ದೃಷ್ಟಿ ಪಾಡಿಯ ನಡ ಈ ಮಣ್ಣು ಆಗ ಹೋಗ ಕೊರಂದು ಬರ್ತೇನೆ ನಲ್ಲ ಇನಿತಾತ್ ಕೊಟ್ಟು ರಾಜ್ಯದ ಕಲಾದೈವದ ಕೊಡಿಂಟಿ ಮಾಯನೊಂಜಿ ಅರೆಗಳಿಗಿದ ಮಟ್ಟಿಗೆ ಉಣ್ಣು ಅಲ್ಪಡು ಮದಿವಾಯೊಂಜಿ ರೂಪನ ಮಲ್ಪಡು ಎಂಕಲ್ಲ ಉಳ್ಳಾಯನ ಬಲತ್ತ ಬಾಗಡು ಪುರಂಚಿತ್ರ ಎಂಕಲ ಭಜನದ ದೈವ ಎಂಕಲ ಹಿರಿಯಾಕಲ್ ನಮ್ಮನ ಚಿತ್ರ ದೈವರಾಜ ಗುಳಿಗಲ್ಲಿತ್ತದು ಸಿರಿಗಿಂಡದ ಪೇರನ ಮಾಯದ ಜಿಡಕ್ಕೊಂಜಿ ಮೈಪೋಡು ಬರ್ಪಿನಂಚಿನ ಆಶೀರ್ವದಿ ಒಂಡೇರು ಶಿವಪುರತ್ತ ಉಲ್ಲಾಗಿ ಬೋಡಾಪುರಂ ಚಿತ್ತನ ಕಲಶಾಭಿಷೇಕ ಮಲ್ಪಾದಿ ಪದ್ರಾಡು ಕಾಲಡು ಬತ್ತನ ಚಿತ್ತನ ಸಂಸಾರದ ಕಡೆಗೆ ಅಣ್ಣಾದಾನ ಪಟ್ಟಾದು ಕಡೆ ಓಕುಲ್ದ ಸೇವೆ ಎಂಕಲ ಇಡೀ ಗ್ರಾಮನು ಕಾತೊಂದು ಬರ್ಪಿನ ಚಿತ್ತನ ಸತ್ಯಗ್ ಎಂಕಲ ರಾಜ್ಯದ ಕಲಕು ಲೆಪ್ಪೊಡು ಬರ್ಪಿನಂಚಿನ ಇನಿತಾತು ಪಡ್ತು ಕೇನಂಚಿನ ದಿನ ಕರ್ತಿಂಚಿತ್ತನ ಕೈಲು ಜಪಡಾಯನ ಬಾಲಭಂಡಾರಡು ಅನೇಕ ತರ್ತ ಹೆಚ್ಚು ಕಮ್ಮಿಪ್ಪು ದೈವರಾಜಗುಳಿಗ ತಪ್ಪುನು ತಪ್ಪಾಲ ಒಪ್ಪುನು ಒದಗಾಲ ಇನಿಕೋಡದ ಮದಿಪುಲತ್ತು ಇನಿಕೋಡದ ಮಾಯಲತ್ತು ಕುಂಪಾಲದ ಮಣ್ಣು ಏರ್ಮಾತ ಭಕ್ತರುಳ್ಳರ ಅಕಲು ಪತ್ತೆಸರು ಪೂಪತ್ತೆ ಸತ್ಯನೆ ಆಕಾಶ ಬುಡ್ಲ ಸತಪಾತ್ರ ಸತಪಾತ್ರ ಬುಡ್ಲ ನೀ ದೀಚಿನ ಕಲ್ಲ ಬುಂಡೆ ಆಸರಿಪಲ ಕಲ್ಲ ಬುಂಡೆ ಬುಡ್ಲ ದೀಚಿತ್ರ ಬಲಿಟ್ಟಾರ ದೀಚಿನ ಬಲಿ ಬುಡ್ಲ ಎಕ್ಕಲ್ಲಂಜಿನ ಅಪ್ಪೆ ಬೆದ್ದಿ ಈ ಮಣ್ಣಡೆ ಕಾತೊಂದು ಬತ್ತಿನ ಚಿತ್ತಿನ ಮಾಯಗಾರ ಎಂದು ಮಲ್ಪ ಒಂದು ಬತ್ತ ಭಕ್ತರು ಕೊರ್ಪಿನ ಸೇವೆ ಉಗ್ರಡ ಬಿಡ.